ಮಸ್ತ್ ದಿನ ಆಯ್ಬೇಕ ವ್ಲಾಗ್ ಬಂತು ಅಂದ್ರಲ್ಲೇ ಅಂಗಡಿಗೈತೆ ಅಪ್ಪ ಅರಟು ಜಾಸ್ತಿ కొంచెం జనాలు ఎప్పుడు అవుతుంది తిప్పుతాయరే ದೋಸೆ ತಿನ್ನೋದಿಲ್ಲ ಮಾದರಿಗೂ ನಮಸ್ಕಾರ ಯಾನ ಅಶ್ವಿತಾ ಶೆಟ್ಟಿ ಮಸ್ತ್ ದಿನ ಆಯ್ಬೇಕ ವ್ಲಾಗ್ ಬಂತು ಅಂದ್ರಲ್ಲೇ ವ್ಲಾಗ್ ಬಂತು ಅಂತ ಹೇಳುತ್ತೆ ಹಿಂಗೆ ವ್ಲಾಗ್ ಬಂದ್ಪುಗಂದು ಬೊಲ್ಪುಗ ತಿಂಡಿ ಪಲಾವ್ ಮಂತಿತ್ತೆ ಪಲಾವ್ ಅದು మనకుంటారు రెండు ಮಾತ ಎಂಚ ಉಲ್ಲರು ಇದು ಇಲ್ಲಲ್ಲ ಆತನ ಇತ್ತ ಕೊಯ್ದಕ್ಕಂತೀನಿ ಮಾಮಿ ಒಂಚಿ ಕಜಪ್ಪದ ಉಂಟು ತುಲೆ ಕೋಡೆ ಕುಡ್ಲಾಗ ಹೋದಿತ್ತಾ ಕೋಡೆ ಒಂಚು ವ್ಲಾಗ್ ಮಾಡ್ಬಿಡೋದು ನಿಂಗೆ ಬಟ್ ಆಯ್ಜಿ ಮಧ್ಯಾಹ್ನ ಹೆಂಗೆ ಪೋಣಿ ದುಂಬುಗು ಒಂಚ ವೀಡಿಯೋ ಮಾಡ್ತಾರೆ ಆಯ್ಜಿ ಒಂಚಿ ಬೇಳೆ ಬಾಕಿ ಉಂಡು ಕೋಡೆ ಕುಡ್ಲಾಗ ಪೋನಾಗ ಮೇಲೆ ಶೂ ಪಾಡ್ದಿತ್ತೀರ ಶೂ ಫುಲ್ ಧೂಳು ಪಾತಿತ್ತು ಸೊ ಒಂಚ ದುಂಬುಗು ಪಾಡೋಡು ಒಂದು ಕೋಡೆ ಫುಲ್ ಧೂಳು ಪಾತಿ ಮದುವೆ ಶೂ ಇದು ಮಧ್ಯಮ ಟೈಮ್ ಇದೆ ಇಲ್ಲಲ್ಗೆ ತೊಂದನ పోతుంది చెప్పాలి వండలా అమ్మ తెత్తి కొడుతున్నా ఉంది ఉందను 1 year అన్నిక్ నేను దుంబులు పడగా ఫుల్ ಹಾಳಾಯ್ತು ఏది వచ్చేది ఇండాలా ಚೂರು ಬತ್ತು ದೊಂಬದಿ ಬೊಕ್ಕೈ ಮುಚ್ಚಿದ ಇಂಚಿದಿ ಕಾನಿ ಮಮ್ಮ ಕಿತ್ತೆ ಬಯ್ಯಾಗ ಚೂರು ಕತಲನಗನೆ ಚಲಿ ಬುಲ್ಪು ಕಂಡಬಟ್ಟೆ ಚಲಿ 10 ಗಂಟೆ 9:30 10 ಅನಗ ದೊಂಬು ವಿಚಿತ್ರ ಎತ್ತಿಟ್ಟು ಒಂಜಿ ಬರ್ಸ ಒಂಜಿ ಬಾಕಿ ದೊಂಬುಗೆ ಪಾರ್ದಿ ಏನು ಅಂಚನಂಜಿ ಒಂದು ತೋಟ ಕೂತ್ ಬರ್ಕಂಡು పజిరి జోల తోటల పజిరి జోల పజిరి ఒకలేక పజిరిలా యావుచి కపిల కపిల ಇಂದು ನೀರು ತೋಟಗ ನೀರು ಬುಡ್ದಿತ್ತಾರೆ ಇಂಚ ನೀರು ಹೋಯ್ತು ಮಸ್ತ್ ಬುಡ್ದಿತ್ತೆ ತೋಟದ ಬೆಲೆ ಆತ ಬಜ್ಜಿ ತಿತ್ತೇರು ಸೋಮವಾರ ನಗಲಾಗೆ ಪರಂಡು ಪಚ್ಚಿ ಪಿಚ್ಚಿದ ಆತಂಡು ಎಕಾಡು ತುಷ್ಪಾಯತೆ ಲತ್ತಾಣಿದ ಲತ್ತಂದದ್ದೈ ಲತ್ತಂಡಿ ಬಾದಾಣಿ ಉಂಟು ಆಮೇಲೆ ಕುಂಬಳ ಉಂಟು
ಇಲ್ಲಿ ಚಿಕ್ಕದುಂಟು. ಮೀನು ಕನೆಯರ ಬೋರ್ಡ್ ಉಂಟು, ಮೀನು ಮನೆ ಪೋಡುತ್ತೆ ದಸ್ಸಿನ ಚಿಟಿ. ಒಂದು ಮಾತ ತೂದಿಪ್ಪರು ತೊಡ್ಡೆ ಬತ್ತು ಕೊಲ್ಲರೆ ಎಂಕ್ಲ ಒಂಜಿ ಟೈಮ್ ಆದಿತ್ತು ಬಟ್ ಅವು ದೆಪ್ಪನಾಗ ಲೇಟ್ ಅದು ಬೊಕ್ಕ ಎಂಕ್ಲ ಎಂಕುಲೆ ತಿಂದ. ಪಲಾವ್ ಬಂದಿಟ್ಕೊಂಡೆ, ಪಲಾವ್ ರೆಸಿಪಿತುಳ್ಳಿ ಅರ್ಜೆಂಟ್ ಮಂತನ ಅಲ್ಲಿ ಟೇಸ್ಟ್ ಓಕೆ ಆತ. ಮೀನು ಕನಾಡು ಮೀನು ಪೊಪ್ಪು ನೀರು ತುಂಬ ನಂಚು ಬೊಂಡಾಗಿದ್ದಿತ್ತು ಪರೋಡೊಂದು ನೆನ್ಪೆಚ್ಚಾಣ ತುಳುನಾಡಿದ ಅಮೃತ ಬೊಂಡ ಬರ್ಕ ಬೊಂಡ ಬರ್ತಾಂಡ ಬೊಂಡ ಬರ್ತ ಪಿದಾಡ್ನಿ ಮೀನು ಕನೆಯರೆ ಮುಲ್ಪನಿ ಚೂರು ಬ್ಲಾಗ್ ಮನ್ಪನೆ ಮಸ್ತ್ ದಿನ ಆದಿತ್ತು. ನಾನು ಮೀನು ಕಣಪ್ಪೆ ಸ್ವಲ್ಪ ಚೂಡಿ ಮನ್ಕಪ್ಪೆ ಅಂಗಡಿಗಿತ್ತು ಅಪ್ಪ ರೇಟ್ ಜಾಸ್ತಿಯಾ ರೇಟ್ ಕಮ್ಮಿ ಹೋಯ್ತುಂಡು ಬಲ್ ನೋಯ್ಕ್ ಮುಂಗಡಿನ ಅಂದು ಮಲ್ಲ ಅದೇ ಬಾರ್ಲ ಹಾಕೊಂಡು ಮಾತ್ರ ಅಂದ್ ರೇಟ್ ಜಾಸ್ತಿಯಾ ಡಿಸ್ಕೋಗ್ಲ ಅವೇ ಕಮ್ಮಿಯಾ ಡಿಸ್ಕೋ 150 ಅವು 200 ಆಡೆ ಹಾಂ ಬಾರ್ಲ ಹಾಕಿತ್ತು ಅವು ಬರ್ಚಿ ಕಾಯಿ ಬರಲ್ಲ ಅವಳು ಇಟ್ಟು ಬರ್ತಿ ಜೊತೆ ಅವ ಅವು 200 ಕಮ್ಮಿ ನೆಡ್ ಮಸ್ತ್ ಇಕ್ಕಳದೆ ಇಂದು ಅವು ಮಂತು ಬರ್ಪಾರೆ ಹಾಂ ಕಮ್ಮಿ ಬರಲಿ ಕೊನಪರ ಕಮ್ಮಿ ಹಾಕ್ಲಿ ಅವು ಕಮ್ಮಿ ಹಾಕಿ ಕಾಯಿ ಪಂಡೀರು ಚಂದ 2 ಪೀಸ್ ಮಲ್ಪರ ಕೈಪರ್ ಒಂದೇ ಪೀಸ್ ಮಲ್ಕೊಳ್ಳಿ ಲೈಕ್ ಹೋದು ತುಯಿನ ಬಂಗುಡೆ ಅವೇ ಸ್ಮೂತ್ ದೆಕ್ಕು 150 ಪಂಡೀರ್ ಬೊಕ್ಕ ಗಟ್ಟಿ ದೆಕ್ಕು 300 ಪಂಡೀರ್ ಸ್ಮೂತ್ ದೆಡೆ ಅಪ್ಪಜಿ ಅಂದೆ ತೊಣ್ಣೆ ಐನೆ ಬೊಕ್ಕ ಹೆಂಗೆ ಅಂಗಡಿ ಪೋದ್ ಬರ್ನಾಗ ಡಿಶ್ ಆಯಿತು ಅಂತೆ ಡಿಸ್ಕೋ ಒಂದು ಮಂತ್ನ ರಾಮಾಯಣ ಮಂತ್ ಕೊತ್ತುಚೇರಿಗೆ ಬಟ್ ಅಂತ ಟೇಸ್ಟ್ ಮಾತ್ರ ಏನು ನೋಡಿ ಬ್ಲಾಕ್ ಆಗಿದ್ರೆಲ್ಲ ಹೀಗೆ ಕ್ಲೀನ್ ಮಾಡೋದು. ಅವು ಕಪ್ ಶೋಕು ಮುಗಿದಪ್ಪ ಮೀನು కొంచెం ಕಾಸ್ಟ್ಲಿ ಮೀನು ಅದನ್ನ ಕುಂಟಾಡ್ಸದಾಂಡು ಆಯ್ತಾ ನಡೂಟೊಂಜಿ ಮಲ್ಲ ಬೇಲೆ ಬತ್ತಂಡು ಮೀನು ಮಂತದು ಪುಚ್ಚಲಿಗೆ ಮೀನು ಪಾಡ್ದು ಅಂತೆ
बोलता पुच्छना बೈದು ನಂದು ನಾಯಿ ಗಿರ್ತು ನಾವು ಸೀದಾ ಗುವೆಲ್ಗೆ ಅಂಚೆ ಜನ ಅಲ್ಲೇ ಬಿಡೋದು ನಿಂತು ದೆಪ್ಪಾರೆ ಸ್ವಲ್ಪ ಉಳ್ಳಾರಂದು ಗೊತ್ತಾಪಸ್ पुच्छे दिपनार बात पुच्छे गिप्पिर अंचने मूल मीन कशपाड टेस्टी टेस्टी हाय अन चा आई बक्का पुच्छे ननला देते जी आयना ट्राई मनते गुल्गे पर आते जी अंचा इतने बर्पेरी तेप्पारे आई बೊಕ ಗುವೆಲ್ಗೆ ಜಾತದ ಸೆಪ್ಪೊಡು ಯಾನು ಒನಸಾಯಿ ಬೊಕ್ಕ ಚುರ್ಜೆತ್ತದು ಬೊಕ್ಕ ಬ್ಯಾಂಕ್ ಮುಲ್ಪನೆ ಬ್ಯಾಂಕ್ ಯೂನಿಯನ್ ಬ್ಯಾಂಕ್ ಅಡೆಯಕ್ಕೆ ಪೋದು ಬತ್ತದ ಚಾ ಪರ್ದು आई ಬೊಕ್ಕ ಮೊಲಕ ಪಜಿರು ಕೊಯ್ಯರೆ ಬೈದೆ ಪಜಿರಿಜ್ಜಿ ಮೊಲಕ ತಾದ ಮನ್ಪುನ ಪೊಲ್ಪಲ ಪಜಿರಿಜ್ಜಿ tienen turchurco y ಅನ್ಸೇನಿ ಬೈಯಾಗ ಆಶಿ ಬರ್ಪ ಬಂದಿತ್ತಲು ತೂಡ್ ಬರ್ಪಲ ಇಂಚ ಪತ್ತಾಳು ಡ್ಯಾನ್ ವಿಡಿಯೋ ಕಂಟಿನ್ಯೂ ಮನ್ಪೇಸಿಂದ ಬೈಯಾಗ ಅಪ್ಲೋಡ್ ಮನ್ಪೆ ಬೈಯಾಗ ಟೈಮ್ ಇಚ್ಚಿ ಇಂಕ ವಿಡಿಯೋ ಮನ್ಪರ್ಲಲ್ಲ पक्का ಏರ್ पूरा वीडियो तो ಒಂದಲ್ಲರ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ನಾನು ಪಜಿರಂಚು ಕೊಯ್ಯೋನಂಚು ಪೋಪೇನು ಒಮ್ಮೆಲೆ ಉಂಡ್ಕೊಂಡ ಬಟ್ಟೆ ದೋಸೆ ತಿನ್ನೋದಿಲ್ಲ ಎನ್ನ ಗಂಡನಿಗೆ ದೋಸೆ ಆ ಸೈಡಿಗೆ ಅಂಚೆ ದೋಸೆ ಮಂತದ್ದು ದೋಸೆ ತಿನ್ನೋದಿಲ್ಲ